ವೆಜ್ ದಕ್ಲೆಗ್ ಬೇಬಿ ಕಾರ್ನ್ಗೆ ಗೀ ರೈಸ್ ಉಂಟು ಚೋನಿ ಲಕ್ ಸ್ಪೆಷಲ್ ವಿಸ್ವೇರಿಯನ್ ಬೀಟ್ ಒನ್ ಪೇರ ಆಪುಜಿ. ಓಕೆ ಸೊ ಇತ್ತ ನಮ್ಮ ತಿಂಗಳು ಶುರುವಾನ 1 ತಾರೀಕು ಸೆಕೆಂಡ್ ಮುಗಿತಿನ ಕುಲು ಸೆಕೆಂಡ್ ಸೊ ಆಡಿಯನ್ಸ್ ಒಂಚೂರು ತೂಲೆ. ಓಕೆ ನಮ್ಮ ರೆಡಿ ಆಯ ನಮ್ಮ ಡ್ರೆಸ್ ತುಲೆ ನಮ್ಮ ಗ್ರೂಮ್ ಟು ಬಿದಾನೆ ಡ್ರೆಸ್ ಮಕನ ಎನ್ನಲ್ಲ ಪರತ್ತೆ ಏ ಪದ ಯಾನು ವೈಕ ಒಂಜಿದ ತೊಂದಿನಿ ಮಾರೆ ಡಿ ಮಾಡ್ದ ಕಲರ್ ಚೇಂಜ್ ಮಾತ್ರ ಸೇಮ್ ಡ್ರೆಸ್ ಪೋಯಿ ಟೇಲರ್ಗೆ ಫಂಕ್ಷನ್ ಸ್ಟಾರ್ಟ್ ಆಪುಂಡು ಅಪ್ಪಿಂತುಲೆ ಅಪ್ಪಿನಿ ಫುಲ್ ಸಿಂಪಲ್ ಉಲ್ಲ ಅಲ್ಲಿ ಭಯಂಕರ ಬೇಲೆ ಪೋಪಲ್ಲ ಅದು ಅಂಚಲ್ಲಿ ಬಿಸಿ ಇತ್ತೆ ಓಲ ರೆಡಿ ಮಂದಿಜಲ್ ಅಲ್ಲಿ ಭಾಗ್ಯ ತಂದುಲೆ ನಮ್ಮ ಕಿನ್ನಿಂತೂಲೆ ದಿತ್ಯಂತೂಲೆ ಚೋನಿಂತೂಲೆ ಯಾಲಮ್ಮಂತೂಲೆ ರೆಡಿಯಾ ಸಬ್ಸ್ಕ್ರೈಬ್ ಓಕೆ ನ್ಯೂ ಇಯರ್ ಸೆಲೆಬ್ರೇಷನ್ ಮನ್ಪೆರೆ ಮಾತೆರ್ಲ ಜಿಗ್ಗಾತೀರು ಆಲ್ರೆಡಿ ಫಂಕ್ಷನ್ ಸ್ಟಾರ್ಟ್ ಆತದ ಒರಿಯವರಿಗೆ ಬರೋಂದಿಲ್ಲೇರು ಸೊ ತೂವೋಲಿ ಗಮ್ಮತ್ ಆಪುಂಡು ನಮ್ಮ ಮಾತ ಒಂಚೂರು ನೆರೆ ಕರೆದಕ್ಲು ಮತ್ತು ಸೇರ್ದು ಈ ಒಂಜಿ ಫಂಕ್ಷನ್ ಪ್ರತಿ ವರ್ಷ ಎಲ್ಲ ಮನ್ಪುವ ದಾದನ ಒಂಥರ ಖುಷಿ ಆಪುಂಡು ಮಾತೆರೆಗ್ಲ ಒಂಜಿ ತಿಕ್ಕುನ ಒಂಜಿ ಚಾನ್ಸ್ ಒಟ್ಟಿಗೆ ಬಂದು ಈ ಫಂಕ್ಷನ್ ಏಪಲ ಸೆಲೆಬ್ರೇಟ್ ಮನ್ಪುವ ಎಂಕಲು. ಓಕೆ ನಮ್ಮ ಪ್ರೋಗ್ರಾಮ್ ಇತ್ತು ಸ್ಟಾರ್ಟ್ ಆಪುಂಡು ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಉಪ್ಪುನೇರ್ದ ಹತ್ರ ಮಸ್ತ್ ಮಲ್ಲ ಪ್ರಾಬ್ಲಮ್ ಅವಿ ಕಾಪಿರೈಟ್ ಬರ್ಪುಂಡು ಆಯ್ನಾತು ಒಂದೊಂದು ವೀಡಿಯೋನ ಶೇರ್ ಮಂತಂದು ತೂಲಿ ಟೈಮ್ 8 ಗಂಟೆ ಅಂಡಿ 7 ಸ್ಟಾರ್ಟ್ ಬಂದು ಓ ಡ್ಯಾನ್ಸ್ ಮನ್ಪು ನೀರು ಓ ಸಾಂಗ್ ಗೊತ್ತುಜಾ ನಿತ್ಯ ಡ್ಯಾನ್ಸ್ ಮನ್ಪುಲೆ ಮಾತೆಲ್ಲ ಚಾ ಬರ್ಬಿನಗುಲು ಪರಿಯರ ಬಂಜಿ ಗಟ್ಟಿ ತಿನ್ನಗುಲು ಮಾತ್ರ ಕುಲ್ಲೆ ಬಂಜಿ ಗಟ್ಟಿ ತಿನ್ನಗುಲು ಅಕಲಕಲಿಲ್ಲ ತರಕಾರಿಲಾಪುಡು ಅವು ಪಕ್ಕ ಬಿರಿಯಾನಿ ಉಂಡು ಹಲೋ ಹ್ಯಾಪಿ ನ್ಯೂ ಇಯರ್ 25 ಮುಗಿನು 16 ತಾರೀಕು ಪಕ್ಕ ಇರತ್ತಾಗಿ 12 ಪಕ್ಕ 12 ಗಂಟೆ ಪಕ್ಕ ಇರತ್ತಾಜಿನ ವರ್ಷ ನಮ್ಮ ಟೈಟ್ ಈ ಟೈಟ್ ನಿನ್ನ ಎದುರುಗುಲ್ಲಾದಿನ ಐಕೆ ದಾಯಗೊತ್ತು ನಾ ಈ ಎಂಕ್ಲೆ ಬೋಡಿತ್ತು ಯಾನ್ ಇಲ್ಲಡು ಕುಲೋ ನಿತ್ತೆ ಯಾನ್ ದಾರ ಎಮ್ಮಕ್ಕೆ ಅಂತ ಬರ್ಬೋದು ಎನ್ನ ದಾರ ಎಮ್ಮಕ್ಕೆ ಹಲೋ ಪುಟ್ಟಕ್ಕನ ಮಕ್ಕಳು ಅಣ್ಣಯ್ಯ ಎಂಗಲ್ಲ ದಾರ ಆಯ್ತು ಒಂದೇ ಎಂಗಲ ಪ್ರೋಗ್ರಾಮ್ ಹೋಲಾಯ್ತು ಇಂಜಿ ಹೊಸತು ಪಿಕ್ಚರ್ ಉಂಡು ಮಾತಾಡೋ ತೂವಡು ಪಿಕ್ಚರ್ ನನ್ನ ಟಿಕೆಟ್ ನಿಗುಲೇ ಕೊರ್ಲಿ ಬಗ್ಗೆ ಎಂಗುಲ್ ಕೊರ್ಪುಜ ಓಲು ತೂವಡು ಜನವರಿ 26 ಬರ್ತೇವೆ ಹಲೋ 1 ತಾರೀಕಿಗೆ ಎಲ್ಲ ಬಿಡುಗಡೆ ಫಸ್ಟ್ ಪೋಯಿನಕಲೆ ಪುನಃ ಫ್ರೀ ಫಸ್ಟ್ ಪೋಯಿನಕಲೆ ಫ್ರೀ ಬಕ್ಕ ಪೋಯಿನಕಲೆ ಕಾಸು ಕೊಟ್ಟು ಟಿಕೆಟ್ ಕೊಟ್ಟು ತೋಡು ಯೂಟ್ಯೂಬ್ ಬಿಡ್ಬರ್ಗೆ ಹೆಂಗ್ ಗೊತ್ತಿದ್ದಿ ಯಾಂಬಲ ಇಂಗ್ಲಿಷ್ ಕಲ್ತಿದ್ದಿ ಹಲೋ ಹೌದಾ ಎಂತ ಒಳ್ಳೆ ಗೌತಮ್ ವೈದ್ಯರೇ ಒಳ್ಳೆ ಗೌತಮ್ ಪೂಜಾ
हाँ गौतम देवाड़ीकर अभिनय आ गया, अभी आ गया, आया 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 आया, देखो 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 देखो, इधर से देखो, आया आया आया, मैंने यानी ले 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 ये रिजिंदा ले, हेलो ये रिजिंदा बेला बुझी बोले ये महिला इनको कमाल दे ए बाबा ನಮ್ಮ ಇನಿತ MC ಬಾಸ್ ನಿಮಗೆ MC ಇರ್ತದೆ ಒಂಜಿ ಸಲ ಜೋರ್ದ ತಾಟಿ ಕೊರ್ಲೆ ಹೊಸ ವರ್ಷ ಬರಿಯರನೆಲ್ಲ ಸುಮಾರು ಒಂತೆ ಬರ್ತುಂಡು ಒಂತೆ ಬರ್ತುದು ಹೊಸ ವರ್ಷ ಸ್ಟಾರ್ಟ್ ಆಪುನಿಗೆ ಅಂಚಾದ ಬಾರಿ ಒಂಜಿ ಪೊರ್ಲುದ ಕಾಫಿ ಏತ್ತ ವರ್ಷ ಒಂದು ಆಜಿನ ವರ್ಷದ ಐನು ವರ್ಷ ಯಾನೆ ಈ ಕಾರ್ಯಕ್ರಮ ಹೋಸ್ಟ್ ಬಂತಂದಲ್ಲ ಫಸ್ಟ್ ವರ್ಷ ಅರ್ಲಾದ ಆ ಕಾರ್ಯಕ್ರಮ ಶುರು ಮನ್ಪುನಂಚಿತ್ತಿನ ಪದ್ಧತಿ ನಮ್ಮ ಹಲೋ ಹಲೋ ಓಕೆ ಸೊ ತುಡರ ಅರ್ಲ ಹಿರಿಯರು ಬಲೆ ಏರ್ ಮಾತ ಬರ್ರಲ್ಲ ಪೂರ ಬಲೆ ರಪ್ಪ ಐನತ್ತು ಬೇಗ ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ ಪ್ರೀತಿಯಿಂದ ಪ್ರೀತಿ ಹಂಚಲಿಂದ ಮನಸ್ಸನು ಬೆಳಗಬೇಕು ಮಾನವ ನೀನು ಪ್ರೀತಿಗೆ ನೀ ತಿಳಿಯೋ ದೀಪವ ಹಚ್ಚಬೇಕು ಮಾನವ ಪ್ರೀತಿಯಿಂದ ಶವೆಂದು ಹೊರೆ ಕತ್ತಲೆ ದೂರ ಮನ್ಪುಣಿ ಅಂಚನೆ ನಮ್ಮ ಮನಸ್ಸಿಡಿತ್ತಿನ ಅಂಚಿನ ಅಂಧಕಾರ ಇಂಚಿನ ಮಾತ ದೂರ ಆವಡು ಕಾರ್ಯಕ್ರಮ ಪೊರ್ಲಾದ ಬರಡು ಐಕೊಂಜಿ ಎಡ್ಡೆ ರೀತಿಯ ಉದೀಪನ ದಿಕ್ಕೋಡು ಬಂಪನ ಅಂಚಿತ್ತಿನ ಒಂಜಿ ಪದ್ಧತಿ ದುಂಬುರು ದಿಂಚ ನಡತೊಂದು ಬೈದಿನ ನಮ್ಮ ಹಿಂದೂ ಸಂಸ್ಕೃತಿ ಆವಟ್ಟು ನಮ್ಮ ಸಂಪ್ರದಾಯ ನಡತೊಂದು ಬೈದಿನ ಅಂಚಿತ್ತಿನ ಆ ಒಂಜಿ ತುಡರು ಅರ್ಲಾವನ ಅಂಚಿತ್ತಿನ ಪೊರ್ಲು ಅವೇನು ಮಲ್ತುಗೋರ್ ಅಂಚಿತ ಮಾತ ಹಿರಿಯರೆಗ್ಲ ಕುಡರ ಸೊಲ್ಮೆಲೆನ್ ಚಂದ ಆಯ್ತು ಬಂದ ಕಾರ್ಯಕ್ರಮಕ್ಕೆ ಕುಡರ ಚಾಲನೆ ಕೊರ್ಕ ನಾನೊಂಜಿ ದೇವೇರ್ನ ಸುಗಿಪ್ಪು ಅದೇ ಇಂದ ಒಮ್ಮೆ ಕಾರ್ಯಕ್ರಮ ಒಂಜಿ ಎಲ್ಯ ದೇವೇರ್ನ ಗೀತೆ ಭಕ್ತಿ ಗೀತೆ ಒಂಜಿ ರಡ್ಡು ಶಬ್ದ ಒಂಜಿ ರಡ್ಡು ಸಾಲು ದಯಮಂತದ್ದು ಬನ್ನಿ ನಂಬಿದವರ ಬಾಳಿನ ಕಲ್ಪಕರು ಚೌತಿ ಎಂದು ನೀ ಮನೆ ಮನೆಗೂ ದಯ ಮಾಡಿ ನಿನ್ನ ಸನ್ನಿಧಾನದಲ್ಲಿ ತಲೆ ಬಾಗಿ ಕೈಯ ಮುಗಿದು ಬೇಡುವ ಭಕ್ತರಿಗೆ ನೀ ದಯ ಸಿಂಧು ಗಜಮುಖನೇ ಗಣಪತಿಯೇ ನಿನಗೆ ವಂದನೆ ನಂಬಿದವರ ಬಾಳಿನ ಕಲ್ಪತರು ಸುರುತ್ತ ಪೂಜೆ ನಮ್ಮ ಮಹಾಗಣಪತಿ ದೇವರಿಗೆ ಸಂದಾಯಿತ ಮನ್ಪದ ಬಂಡ ಒವೇ ಕಾರ್ಯಕ್ರಮ ಒವೇ ರೀತಿಯ ವಿಘ್ನ ಬರಿಯರ ಬಲ್ಲಿ ಬನ್ಪನಂಚಿತ್ನ ಉದ್ದೇಶ ಆ ಮಹಾಗಣಪತಿ ದೇವರನ್ನು ಸುಗಿತೊಂಡ ಒವೇ ರೀತಿಯ ವಿಘ್ನಲು ಬರಂದು ಬನ್ಪನಂಚಿತ್ನ ನಂಬಿಕೆ ಅವತ್ತು ಆ ನಿರ್ದಿಂಚ ನಮ್ಮ ಮಲ್ತೊಂದು ಬರ್ಪ ಐಕ್ ನಮಕ್ ಪ್ರತಿಫಲ ದಿಕ್ಕದನ್ನು ಆ ದೇವರಿಗೆ ಓಕೆ ಏನೇ ಮಾತ ಗೊತ್ತಿತ್ತು ಡೆಲ್ಲಿ ಬಂದು ಆಮೇಲೆ ದೂರ ಅಂತಲೇ ಒರಿಯನ ಕೈ ಒರಿಯಾಗ ತಾಗನ వచ్చి ಓಕೆ ದೂರ ಅಂತಲೇ ಕಕ್ಕೆರಾಯಿಲಕ ರಾವಡು ಕೊರಂಗುಂತಿಲ ಕೊಂತೋಡು ಕೊರಂಗು ಓಕೆ ಸೊ ಏಪ ಕಾರು ತಿರ್ತದೀಪರ್ ಗೇಮ್ ಔಟ್ ಅವರ್ ಕೈ ಪಂದವನ ಉಂತೆರೆ ಡ್ಯಾನ್ಸ್ ಲಾವಡು ಇಂಚೆಚ್ಚ ಎಸ್ ಏತು ಬಡ್ದು ಏರಿಗೆ ಬಚ್ಚುಡು ಏರಿಗೆ ಸ್ಟಾಮಿನಾ ಉಂಡು ತೂಕ ನನ್ನ ಕಕ್ಕೆ ಭಾರಿ ಸ್ಪೀಡ್ ರಾವೊಂದುಂಡು ಜೋರ್ ಮಾಡ್ಲೆ
ಸಾತ್ವಿಕ್ ಸೊ ವಿನ್ನರ್ ಏರ್ ಬಲೆ ಒಂಜಿ ಹಿರಿಯಾರ್ ಬಲೆ ಏರಲ್ಲ ದಯಮಂತದ ಬೇರೆಗೊಂಜಿ ಇನಾಮ ಕೊರ್ರೆ ಈರೆ ಬಲೆ ನಮ್ಮ ದಾದ ಅನ್ಕೊಂಡು ನಮಗೆ ಗೊತ್ತುಂಡು ಉಮಿಲ್ ಬರ್ಪಿನಿ ಕ್ಲೆಡ್ ಆಪ್ನು ಕೊಟ್ಟದೆಪ್ಪು ನಗಲೆಪ್ಲೆ ಬೇಗ ಎಸ್ ಧ್ರುವಿ ಸಾಂಗ್ ಚೇಂಜ್ ಮಾಡಿ ಸೊ ಕಂಗ್ರಾಚುಲೇಷನ್ ಸಾತ್ವಿಕ್ ಪಕ್ಕ ಧ್ರುವಿಗೆ ಇನ್ನಿತ ಶುರುವಾಪಿನಿ ಒಲ್ಪಾರ್ದು ಮುಗಿ ಒಲ್ಪ ಉಂಟ ಪನ್ನೊಂದು ಬಲ್ಲ ಪಗ್ಗು ಬೇಸ ಕಾರ್ತೆಲ್ ಆಟಿ ಸೋನ ನಿರ್ಮಲ ಗೊಂತೆಲ್ ಉಯ್ತೆಲ್ ಜಾರ್ದೆ ಕರಾರ್ದೆ ಮಾಯಿ ಸುಗ್ಗಿ ಪಗ್ಗು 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 ಬೇಸ ಪಗ್ಗು ಬೇಸ ಕಾರ್ತೆಲ್ ಆಟಿ ಕಾರ್ತೆಲ್ ಆಟಿ ಸೋನ ನಿರ್ಮಲ ಗೊಂತೆಲ್ ಜಾರ್ದೆ ಕರಾರ್ದೆ ಉಯ್ತೆಲ್ ಮಾಯಿ ಸುಗ್ಗಿ ಪಗ್ಗು ಶುರುವಾಪಿನಿ ವಾ ತಿಂಗಳು ಮುಟ್ಟ ಪನ್ಲೆ ಪಗ್ಗು ಇತ್ತೆದೆಲಕ ದುಂಬು ಜನವರಿ 1 ತಾರೀಕು ಶುರುವಾಂಡ ಜನವರಿ 30 ತಾರೀಕು ಜನವರಿ ಮುಗಿಯು ನಿತ್ತೆ ಆ 1 ತಿಂಗಳು ಶುರು ಆಪುನು ಪಗ್ಗು ಅಲ್ಪಡ್ದು ಶುರು ಆಪುನು ಬಿಸು ಪಂಡ ಏಪ್ರಿಲ್ಗೆ ಪಗ್ಗು ಶುರುವಾಂಡ ಮೇ ಮುಟ್ಟ ಪಗ್ಗು ಅದೇ ಸೊ ಉಡಂಜಿ ಮೇಡ ಒಂಜೆಟ್ಟೆ ಮುಗಿಪುಗ ಪೂರ ಮೂಜಿ ಪ್ರಶ್ನೆ ಉಂಡ ಐತೆ ಒಂಜೆಟ್ಟೆ ಮುಗಿಪುಗ ಸೊ ಒಂದ್ಸಲ ತಾಟಿಗೊಲ್ಲ ಏರೇ ಗೊತ್ತಿತ್ತೇನು ಬಲ್ಲೆ ಈ ಲೈನ್ ಇಡಿ ಏರೇ ಗೊತ್ತಿತ್ತೇನು ಬಲ್ಲೆ ಲೈನ್ ಇಡಿ ಪಂಡ್ರೆ ಏರೇ ವಿಶ್ವರನ್ ಬಿಟ್ ಒನ್ ಪೇರೆ ಆಪುಜಿ ಓಕೆ ಸೊ ಇತ್ತ ನಮ್ಮ ತಿಂಗಳು ಶುರುವಾನ 1 ತಾರೀಕು ಬನ್ಪ ದುಂಬೆಂಚ ಅಂತು ಸಂಕ್ರಾಂತಿ ಎಸ್ ಸಿಂಗೊಡೆ ಸುರೂತ ದಿನ ತಿಂಗೊಲ್ದ ಸುರೂತ ದಿನ ಪಂಡ ಸಿಂಗೊಡೆ ತಿಂಗೊಲ್ದ ಅಕೇರಿದ ದಿನ ಪಂಡ ಸಂಕ್ರಾಂತಿ ಒಂಜಿ ಉದಾಹರಣೆ ಉಂಡು ತುಲೆ ಸಿಂಗೊಡೆ ನನ್ನತ್ತೆ ಕುಡಂಜಿ ಗೇಮ್ ಅನ್ಪೋಡಾಪುನು ಮಧ್ಯಮೆ ಆಯಿನಕ್ಲೆಗ್ ಜೋಕುಲಾತಿನಕ್ಲೆಗ್ ಬೆತೆ ಬೆತೆ ಕೂಡ ಇದೇನಾ 15 ಲೆಕ್ಕ ಕೊಡ್ತಾ ಮಾರೆ ಆಜತ್ ಅಲ್ಲಿ ಹೆಣ್ಮ ಕೊಡ್ತಲ್ಲ ರಡ್ಡು ಕ್ಯಾನ್ಸಲ್ ಏರು ಮದ್ಮೆ ಅಂದಿನ ಕ್ಲಿಯರ್ ಲಜ್ಜೇರು ಅವಳು ಜಿತ್ತನದೆ ಬೇತೆ ಅರ್ನಾಂಡ್ ಆರೇ ಕಡೆ ಗೊಬ್ಬಿಯರು ಪೂರ ಗಡಿ ಗೊಬ್ಬೇರಜ್ಜಿ ಓಕೆ ಏನ್ ಜನ ಉಳ್ಳಾರು ಪಾಠದ ತೊಂದ್ರೆ ನೆಟ್ಟು ಆಯ್ತಲ್ಲ ಜಿಲ್ಲೆ ಚಂಡೆ ಅವಡು ಒಂಚೂರು ಓಕೆ ಸೊ ಅಬುಡಿ ತಿರ್ತಪೂರ್ನ ಕೂಡ ರೀಸ್ಟಾರ್ಟ್ ಸುರುಡ್ದೆ ಮನ್ಪಡು ಪೇರ್ಲ ದೆಪ್ಪೆರೆಜ್ಜಿ ಒಂಜಿ ಕೈ ಬಿಡ್ಲೆ ಒಂಜಿ ಕೈ ಗೇಮ್ ಆಡ್ತಾಂಡು ಕ್ಲಿಯರ್ ಆಂಡು ಬೂರ್ರೆ ಬಲ್ಲಿ ಸೊ ಹಿಯರ್ ವಿ ಗೋ ರೆಡಿ 1 2 3 ಸ್ಟಾರ್ಟ್ ಏರ್ ಫಾಸ್ಟ್ ಮುಗಿಪಾರು ದೇ ವಿಲ್ ಬಿ ದ ವಿನ್ನರ್ಸ್ ಸೆಕೆಂಡ್ ಮುಗಿತು ನಾಕುಲು ಸೆಕೆಂಡ್ ಸೊ ಆಡಿಯನ್ಸ್ ಒಂಚೂರು ತೂಲೆ ಏರ್ ಫಸ್ಟ್ ಮಲ್ಪೇರ್ ಅಂದು ರಡ್ಡು ಮೂರು ನಲ್ಪ ಅಡ್ಡಿ ಏರ್ ಒಂದುಂಡು ಎಸ್ ಒಂಜಿ ಕಂಪ್ಲೀಟ್ ಆತದ ಟೈಮ್ ಉಂಡು ಅಲ್ಪ ಮೂರನೇ ಚಾನ್ಸ್ ಉಂಡು ಟ್ರೈ ಮಾಡ್ಬೋ 4 3 2 1 ಈತ ವರ್ಷ ಫಸ್ಟ್ ಟೈಮ್ ವಿನ್ ಆಯ್ನಿ ಅರ್ನನೇ ಜಾಲ್ಡ್ ಆಪಿನಿ ಹೊಸ ವರ್ಷ ಆಣ್ಲಾರಿಗೆ ಬಹುಮಾನ ತೆಗೆದು ಜೀವನ ಬಿರಂಜಿ ಬೇಜಾರಿತ್ತು ಈ ವರ್ಷ ಅವಲ ಬೋಂಡು 2022 26 ಬಾರಿ ಎಡ್ಡಾಯರುಂಟು ನಮಕ್ ಎಸ್ ಬಲೆ ವರ್ತಿ ಕೊರ್ದು ಬೋಂಡ ಕುಡೊತ್ತಿಗೆ ಕೊರ್ಪಿನ್ ಸಾಟಿ ಜೋರ್ದು ಬರ್ಡು ಏರೆಗೆ ಬಡ ಹಾಪುಂಡು 2 ನಿಮಿಷ ಇಂಜೆಗೆ ಬರ್ಮರೆಗೆ 2 ನಿಮಿಷ ಅಮ್ಮೇರ ಆಕಾಶ ಬೋತಿರ್ಗೆ ಅಪ್ಪೆ ಪಾತಾಲ ಬೋತುನಿಗೆ ಅಮ್ಮೇರ ಆಕಾಶ ಬೋತಿರ್ಗೆ ಅಪ್ಪೆ ಪಾತಾಲ ಬೋತುನಿಗೆ ಮಗೆ ಮದ್ಮೆ ಬೋತೆ ಮಗಲ್ ಬಯಕೆ ಬೋತಲ್ಗೆ ದಾದವು ಪಚ್ಚಿನ ಬಜ್ಜೈ ಸುಣ್ಣ ಪೂಲು ಬಕ್ಕ ಪುಗೇರ ಖಾಲಿ ಅಂತ ಪುಗೇರ ತಿಂಟವಲ್ಲಿ ಎಸ್ ಅಮ್ಮೇರ ಆಕಾಶ ಬೋತಿರ್ಗೆ ಇತ್ತೆ ಓನಸ್ ದ ಟೈಮ್ ಪ್ರೇಮಕ್ಕನ ಬಟ್ಟೆ ಉಂಟಾ ಉನ್ಕಾ ಇತ್ತೆ ಓನಸ್ ದ ಟೈಮು ಅಂತ ಬ್ರೇಕ್
ನಮ್ಮ ರಪ್ಪರ ಬೋನಸ್ ಮಂತ್ ಬರ್ಕ ಬಡ ಒಂದುಂಟು ನಮ್ಮ ಒನಸು ದಾದ ಸ್ಪೆಷಲ್ ಉಂಟು ಬಂತು ಕಪೋಯಿ ಒನಸಲ್ಲಿ ಎಂತ ಸ್ಪೆಷಲ್ ಉಂಟು ಊಟದಲ್ಲಿ ಎಂತ ಸ್ಪೆಷಲ್ ಉಂಟು ಬಿರಿಯಾನಿ ಎಂತ ಹೇಳ ಎಂತ ಸ್ಪೆಷಲ್ ಬಿರಿಯಾನಿ ಗ್ರೇವಿ ಗೀ ರೈಸ್ ಉಂಟು ಚೋನಿ ಲಕ್ ಸ್ಪೆಷಲ್ ಇದೆಂತ ಗೀ ರೋಸ್ಟ್ ಚಿಕನ್ ಗೀ ರೋಸ್ಟ್ ಇದು ಪಾಯಸ ಇದೆಂತದ ಪಾಯಸ ಆದ್ಮೇಲೆ ಕಚ್ಚಂಬರ್ ಅಲ್ಲಿ ಇಡ ಇದು ಪಲ್ಯ ಇದು ಉಪ್ಪಿನಕಾಯಿ ನಮ್ಮ ಕ್ಯಾಟ್ರಿಂಗ್ ನೋಡಿ ಮಾಲಾಡಿ ಕ್ಯಾಟ್ರಿಂಗ್ ಕುಡಜಿ ರೈಸ್ ವೆಜ್ ದಾಕ್ಲೆಗ್ ವೆಜ್ ದಾಕ್ಲೆ ಉಳ್ಳೇರಿ ವೆಜ್ ದಾಕ್ಲೆಗ್ ಬೇಬಿ ಕಾರ್ನಿಗೆ ವೆಜ್ ದಾಕ್ಲೆ ಉಳ್ಳೇರಿ ಮೇರ್ ಫಸ್ಟ್ ಬೈದೆ ರಂಚ ಮೇರ್ನೊಂದು ವಿಡಿಯೋ ಮದಿಮಲೆಗೆ ಫಸ್ಟ್ ಈ ವರ್ಷ ನ್ಯೂ ಇಯರ್ ಆಯ್ ಮನ್ಪಿಗೆ ಚೀಚಿ ಐಕೆ ಬೈದಿನ ಕ್ಯಾಮರಾ ಏನು ಮರ್ಲೆ ಸ್ಪೆಷಲ್ ಬಿರಿಯಾನಿ ಗ್ರೇವಿ ಆಯ್ತು ಬಕ್ಕ ಚಂಬರ್ ಬಕ್ಕ ಗೀ ರೋಸ್ಟ್ ವರ ಪಂಡೆ ದಾದ ಸ್ಪೆಷಲ್ ನಿಂಗೆ ಗೊತ್ತಾಯ್ತು ಬಕ್ಕ ಪನ್ನತ್ತೆ ಅನ್ಸುತ್ತೆ ಸೊ ಇನ್ನಿದ ಸ್ಪೆಷಲ್ ನ್ಯೂ ಇಯರ್ದ ಅಲ್ಲ ಖಾಲಿ ಉಂಡಿಗೆ ಕಲಿಬಾರ್ದು ಪಿಲಿ ಗೊಬ್ಬರ ಬಿಲ್ಕುಲ್ ನೀ ಖಾಲಿ ಹೊಡ್ಸ ಮಸ್ತ್ ಡೀಸೆಂಟ್ ಯಾವ ಮಾರ್ರೆ ಇನ್ನೊಂದು ಪಲ್ಲವಿ ಬೂಟಿ ಕಲಿಬಾರ್ದು ಕುದಿ ಮಾರ ಎರಡು ಸ್ಟೆಪ್ ನೀರು ಬರ್ಬೇಕು ತೆಲಿ ಗಂಜಿದ ತೆಲಿ ಬರೋದಿಲ್ಲ ಅಂದು ಮಾರೆ